ಪೊಯ್ಲೆಗ ಅವನು ಬಾರಿ ಶೋಪುನು ಓನ್ ಬರ್ತೀರ ಐಚಿ ನೆಕ್ಸ್ಟ್ ಟ್ರೈನ್ ಬೈ ನಡೆದುತ್ತಿನ ಹೊಸ ವ್ಲಾಗ್ ಸ್ವಾಗತ ಗೈಸ್. ಸೊ ಇನಿತ್ತ ವ್ಲಾಗ್ ನಿಖಿಲ್ ಇಟಾಲಿಯನ್ ಪೆವಿಲಿಯನ್ ತೂಪರ್ ಗೈಸ್. ಸೊ ಇಟಾಲಿಯನ್ ಪೆವಿಲಿಯನ್ ಮಸ್ತ್ ಎಲ್ಲೇ ಶಾರ್ಟ್ ಲೆಂತ್ ಆತುಂಡು ಒಂಜಿ 3-4 ನಿಮಿಷ ಒಂದು ಪೆವಿಲಿಯನ್ ಮುಗಿಪುಂಡು ಗೈಸ್. ಸೊ ಡೀಟೇಲ್ ಆದ ಕಂಪ್ಲೀಟ್ ತೂಲೆ ಎಲ್ಲಿಯ ಪೆವಿಲಿಯನ್ ಮಾತ್ರ ಸೂಪರ್ ಇತ್ತು, ಭಾರಿ ಖುಷಿ ಅಣ್ಣ ಮಾತ್ರ ಹೋದಡೆಗೆ. ಓಕೆ, ಸೊ ಬೇತೆ ದಾದ ಬಂದ್ಪುಣೆ ನಾನು ಆ್ಯಕ್ಚುಲಿ ರಡ್ ನೆತ್ತ ಪೆವಿಲಿಯನ್ ಕ್ಲಬ್ ಮಲ್ತು ಪಾಡ್ಕೊಂಡಿತ್ತೆ. ನೆಕ್ಸ್ಟ್ ಬರ್ಪುನ ಸೌದಿ ಪೆವಿಲಿಯನ್ ಆಯ್ತಂತೂ ಅಲ್ಟಿಮೇಟ್ ಉಂಡು. ಸೊ ಮಸ್ತ್ ಲೆಂತ್ ಉಂಡು. ಸೊ ನೆಕ್ಸ್ಟ್ ವೀಕ್ ಸೌದಿದ ಬಗ್ಗೆ ಪಾಡಬೇಕು ಗೈಸ್. ಐತ ಪಂಡ ನೆತ್ತೊಟ್ಟಿಗೆ ಕ್ಲಬ್ ಮಲ್ತ ನಾವು ಒಂದು ಲವ್ಲ ಸೇರ್ತಾನ ಮಸ್ತ್ ಮಲ್ಲೆ ಬಂಡದು ಆ್ಯಂಡ್ ಸಪ್ರೇಟ್ ಪಾಡಬೇಕು. ಓಕೆ ಗೈಸ್, ಸೊ ಇತ್ತ ಇಟಲಿದ ಪೆವಿಲಿಯನ್ ತೂದು ಬಲ್ಲೆ. ಓಕೆ, ಸೊ ಇತ್ತೆ ಇಟಾಲಿಯನ್ ಪೆವಿಲಿಯನ್ പോകുന്നു. ನಾವು ಫುಲ್ ಬಲ್ಲು ತಗೋದಿಲ್ಲ, ಫುಲ್ ಬಲ್ಲು ಗೈಸ್. ಬಲ್ಲು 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 ನಿಲ್ತು ಇವತ್ತು ಬಲ್ಲು ಉಂಡು, ಫುಲ್ಲು ಬಲ್ಲು ಕಂಪ್ಲೀಟ್. ಮೂಲು ದುಬೈ ಇಡ್ದಾದ ಒಂದು ವಿಷಯ ಉಂಡು ಗೈಸ್, ಮಿಸ್ಟ್ರಿ ಮ್ಯಾನ್ ಬಂಡದು ಹೋದಾದ ಬಂಡ ನಮ್ಮ ಆ್ಯಡ್ ಬೋದಕ್ಕೆ ನೋಡಿಗೆ ಈ ಮಿಸ್ಟ್ರಿ ಮ್ಯಾನ್ ನಾನು ಈ ಮಿಸ್ಟ್ರಿ ಮ್ಯಾನ್ ಅಂದ ಬಂಡ ಅವಲ್ಲ ಮಿನಿ ಅಂದು ಬಂಡ ಆನ್ ಸ್ಪಾಟ್ ನಿಕ್ಲೆಗೆ 10,000 ದಿರಮ್ಸ್ ದಿಕ್ಕೊಂಡಿಗೆ ಕಾಸು ಮಂಚಿನ ಪುರುಂಡಿಗೆ ಕೋಡೆಂಬೇರು ಬಂದಿತ್ತೀರು ನಮ್ಮ ರೋಹಿತ್ತೀರು ಗಮ್ಮತ್ ಅದ ತಿಕ್ಕ ನೇನ ಪುರ ಚಾನ್ಸ್. ಸೊ ಇಟಲಿ ಬಂಡನೇ ದಾದ ಬ್ಯೂಟಿಲ ಫ್ಯಾಷನ್ಲ. ಸೊ ಅದ ಒಂದು ಸ್ವಲ್ಪ ಕಲ್ಚರ್ ಆರ್ಟ್ಸ್ ಕಲ್ಚರ್ ಒಂದು ಪೂರ ಟಾಪ್ ಉಪ್ಪು ಇಟಲಿ ಗೈಸ್. ಓಕೆನೆ, ಸೊ ಇಟಲಿ ಬಂಡ ನಂತರ ಶೋಕು ಫಿಲ್ಮ್ ಮಲ್ಲ ವಿಮಾನದ ರೆಕ್ಕೆ ಏತ್ ಮಲ್ಲುಂಡು ಎನ್ನ ರಡ್ಡು ಬಾಲ್ ಉಂಡು ನಾನು ಆಯ್ತಾ ರೆಕ್ಕೆ ಸ್ವಲ್ಪಂತಲ್ಲಿ ಫುಲ್ ಬಲ್ಲಿಡು ಮಲ್ತನಿಗೆ ಒಂದು ದಾದ ಬಂಡ ಈ ನೆಕ್ಕು ಯೂಸ್ ಮಾಡಿದ ಬಲ್ಲಿಗೆ ಸರ್ತ ದೀಂಡ 7 ಕಿಲೋಮೀಟರ್ ಅದು ಬಲ್ಲುಂಡು ಈ ನೆಟ್ಟು ಬೊಕ್ಕನಂತ ಓವರ್ ಆಲ್ ವ್ಯೂ ಉಂಡೈತೆ ಒಂಥರ ಶಿಪ್ ಲೆಕ್ಕಗೆ ಅಂತ ಸೂಪರ್ ಅದ. ಇಲ್ಲಿ ಫುಲ್ ಬಲ್ಲಿಂದು ಒಂದು ಬಲ್ಲು ನಮ್ಮ ನಾರ್ಮಲ್ ಲೆಕ್ಕದ ಬಲ್ಲತ್ತಿಗೆ ಒಂದು ಎಂಚ ಬಂಡ ರೀಸೈಕ್ಲೇಬಲ್ ಪ್ಲಾಸ್ಟಿಕ್ಕಿಗೆ ಪಂಡ ಒಂದು ರೀಸೈಕಲ್ ಅಪ್ಪನಿಗೆ ಈ ಬಲ್ಲು ಇಂಚೊಂದು ಪಂಡೇರಿ ಕೇನ್ನಾಗ ರೆಡ್ ಆಯ್ತು ಮಸ್ತ್ ಖುಷಿ ಅನ್ ಮಾತ್ರ ನೀನು ತೂ ಡ್ರೆಸ್ ರೆಡ್ಲಿ. That shows design and word in handcrafting. Thank you for listening. Enjoy your trip and welcome to the Italian film team. ಒಂದು ಬಾರಿ ಶೋಕ್ ಉಂಟು ಕಂಪ್ಲೀಟ್ ಏರ್ಪೋರ್ಟ್ ಉಲ್ಲ ಹಿಡಿ ನೆಟ್ಟು ಪೊಯ್ಲೆಗ ಅವನು ಬಾರಿ ಶೋಪುನು. ಟ್ರೈನ್ ಬುಕ್ ಟ್ರೈನ್ ಅಂತಲ್ಲ ಓನ್ ಬರ್ತೀರ ಐಚಿ ನೆಕ್ಸ್ಟ್ ಟ್ರೈನ್ ಬೈ ಚೇತನ್ ಇಟಲಿ ಪೆವಿಲಿಯನ್ ಮಾತಾಡಿ ಲಿಸ್ಟ್ ಆನಂದ್ ಇನ್ನೊಂದು ಗೈಸ್. ಸೊ ಗೈಸ್ ಬುಕ್ಕದಾದ ಪಂಡ ನಮ್ಮ ವ್ಲಾಗ್ಡು ಫಿಟ್ನೆಸ್ ಕಾನ್ಸೆಪ್ಟ್ ಎನಿ ಮುಟ್ಟ ಮಲ್ತುಜ ಗೈಸ್. ಏರಿಗಳ ಫಿಟ್ನೆಸ್ ಬಗ್ಗೆ ಮತ್ತೆ ಇಂಟ್ರೆಸ್ಟ್ ಇತ್ತಂದ್ರೆ ತಿರ್ತು ಕಮೆಂಟ್ ಅನ್ಬಿಲೆ ನಮ್ಮ ವೀಡಿಯೋಸ್ ಮಲ್ತು ಪಾಡ್ಗ ಮಾತ್ರ ಮೆಜಾರಿಟಿ ಕಮೆಂಟ್ಸ್ ಬೋರ್ಡ್ ದಯ ಬಂಡ ಇಂದು ಮಲ್ಪೊಡು ಬಂಡ ಮಸ್ತ್ ಎಫರ್ಟ್ ಬೋರ್ಡ್ ಅಂಚ ಬನ್ನಿ ಬೋಕಂಬಿಯದಾದಪ್ಪ ಫಿಟ್ನೆಸ್ ಬಗ್ಗೆ ಇದು ಧೈರ್ಯಡ್ ಪನೊಂದುಲ್ಲೆಂದು ಪಂಡ ಒಂಚೂರು ಎಲ್ಲೆಲ್ಲಿ ನಾಲೆಜ್ ಉಂಡು ಗೈಸ್. ದಯ ಪಂಡ 2009 ಹಿಡಿದು ಫಿಟ್ನೆಸ್ ಸ್ಟಾರ್ಟ್ ಮಾಡಿದೆ.
ಇತ್ತೆ ಅಂಚಂಡೆ ತೋರ್ಸ ನಿಕ್ಲೆ ಕ್ಯಾಲ್ಕುಲೇಟ್ ಮಾಡ್ಬಲ್ಲಿ ಬೊಕ ದುಬೈ ಬರ್ಪನಿಗೆ ದುಂಬೆ ಆಲ್ರೆಡಿ ಫಿಟ್ನೆಸ್ ಟ್ರೈನರ್ ಅದಿತ್ತೆ ಬ್ಯಾಂಗ್ಳೂರ್ಡು ಕಲ್ಟ್ ಫಿಟ್ಟೆಡ್ ಅಂತ ಚೂರು ಜನಕ್ಕೆ ಗೊತ್ತುಪ್ಪು. ಸೊ ಯಾನು ಕಲ್ಟ್ ಸರ್ಟಿಫೈಡ್ ಲೆವೆಲ್ 1 ಸರ್ಟಿಫೈಡ್ ಏಸ್ ಸರ್ಟಿಫೈಡ್ ಸ್ಟ್ರೆಂತ್ ಆ್ಯಂಡ್ ಕಂಡೀಷನಿಂಗ್ ಕೋಚ್. ಸೊ ಯಾನು ಸ್ಟ್ರೆಂತ್ ಆ್ಯಂಡ್ ಕಂಡೀಷನಿಂಗ್ ಬೊಕ ಅಂಚನೆ HRX ಕೆಟಲ್ ಬೆಲ್ ಮೊಬಿಲಿಟಿ ಬೊಕ HIIT ಇಂದು ಮಾತ್ರ ದೆತ್ತೊಂದಿತ್ತೆ ಕ್ಲಾಸಸ್ ದೆತ್ತೊಂದಿತ್ತೆ. ಯಾನು ಕಲ್ಟ್ದ ಟಾಪ್ 1 ಸೆಂಟರ್ ಆಯ್ನ ಮಾರತಲ್ಲಿಡ್ ಒಂಜಿ ಎಡ್ಡೆ ರ್ಯಾಂಕ್ ಇಡಿತ್ತನ ಒಂಜಿ ಟ್ರೈನರ್ ದುಂಬು. ಇತ್ತೆಲ್ಲ ಪಂಡ ಆನ್ಲೈನ್ ಆಫ್ಲೈನ್ ಕ್ಲಾಸಸ್ಗೆ ಮಾತ್ರ ರಿಕ್ವೆಸ್ಟ್ ಮಲ್ಪೇರು ಮಾತ್ರ ಟೈಮ್ ಇಜ್ಜೇನಿದ್ದು ಆಫ್ಲೈನ್ ಕ್ಲಾಸಸ್ಗೆ ಆನ್ಲೈನ್ ಕ್ಲಾಸಸ್ಗೆ ಜಾಸ್ತಿ ರಿಕ್ವೆಸ್ಟ್ ಮಲ್ಪೇರು ಮಾತ್ರ ಟೈಮ್ ಇಜ್ಜೇನಿದ್ದದು ಏನು ದೆತ್ತೋನುಜಿ ಅಂಚಾದು. ಸೊ ಮಾತ್ರ ವ್ಲಾಗ್ದ ಪರ್ಪಸ್ ಕೊಡೋದು ನಮ್ಮ ವ್ಯೂವರ್ಸ್ಗೆ ಕೊಡೋದು ನಿಖಿಲ್ ಇಂಟ್ರೆಸ್ಟ್ ಇತ್ತನ ಗೈಸ್ ಗ್ಯಾರಂಟಿ ನಿಕ್ಲಿಗೆ ವೀಡಿಯೋಸ್ ಮಾಡ್ತದೆ ಪಾಡ್ವೆ ಬೋಕ ಗೈಸ್ ಫಿಟ್ನೆಸ್ ಅಂತ ಪಂಡ ವಾ ಏಜ್ ಗ್ರೂಪ್ದಾಗ ಕ್ಲಿಕ್ಲ ಆಪುನಂಚಿನ ಮೂಮೆಂಟ್ಸ್ ನಮ್ಮಡ ಉಂಡು. ಸೊ ಬಿಲೀವ್ ಮೀ ಗೈಸ್ ಖಾಲಿ ಜವನಿರಂದು ಮಾತ್ರ ಅದು ಏರೇ ಓವೇ ಏಜ್ ಗ್ರೂಪ್ದಾಗ ಕ್ಲಿಕ್ಲ ಆಪುನಂಚಿನ ಮೂಮೆಂಟ್ಸ್ ನಮ್ಮಡ ಉಂಡು. ಇಂಟ್ರೆಸ್ಟ್ ಇತ್ತನ ತಿರ್ತ ಕಮೆಂಟ್ ಮಾಡ್ಲಿ ಗೈಸ್. ಓಕೆ ಸೊ ನಿಖಿಲ ಜಾಲಿ ಡುಪ್ಲಿ ನಿಖಿಲ್ನ ಫ್ಯಾಮಿಲಿದಾಗಲೇನಿಲ್ಲ ಖುಷಿ ಇಟ್ಟದಿಲ್ಲೇ ಅಂಚನೆ ದುಬಿಡ್ದು ಪೋನ ಒಂಜಿ ಸಬ್ಸ್ಕ್ರೈಬ್ ಎಲ್ಲ ಮಾಡ್ತದೆ ಬೋಲೆ ಅಂಚನೆ ಒಂಜಿ ಲೈಕ್ ಅಂತಾರನ ಮಸ್ತ್ ಖುಷಿ, ಶೇರ್ ಅಂತಾರನ ಪನ್ಪುನಿ ಬಚ್ಚಿ ಬ್ಯಾಂಕರ್ ಖುಷಿ, ಕಮೆಂಟ್ ಅಂತಾರನ ಪಕ್ಕ ನಿಖಿಲ್ ಪನ್ಲೆಕ್ಕ ಗೈಸ್. ಓಕೆ ಬೈ ಸಿ ಯು.